ಸುನೆ ಬರುತ್ತದೆ ಸುನೆ ಪೂರ ಸುನೆ ನೆಟ್ಟು ಇರ್ತದೆ ಸೂರ್ಯವ ಇದೇ ಒಂದು ಆಪಣದೇ ನೀರು ತುಲೆ ಎಷ್ಟು ಶೋಕು ನೀರು ಬರ್ಕೊಂತುಲೆ ನೆಟ್ಟದ ನೀರು ಕ್ಲೀನ್ ಉಂಡುದುಲೆ ಎಷ್ಟು ಶೋಕುನದ ಇಲ್ಲಿ ಮೂರು ಕೊಡ್ಡೆ ಮುರೆಪ್ಪಂಗುಡಿ ಉಂಡು ಬೊಳಂಗಿರಿ ಗಟ್ಟಿ ಯಾವ ನಮಗೆ ಒಂಜೆ ಇತ್ತೆ ಕತ್ತಲೆ ಗತ ಯಾವ ಇನ್ನು ಗೊತ್ತ ನಾನು ಅವೇ ಗೊತ್ತಂಡ ಹೇಗೆ Hey guys, namaste, ಮಾತು ಇಂಚೋಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಬಯ್ಯ ಎಂಕುಲು ಈ ಮೀನು ಕಂಡ ಪಿದಾಡ್ದ ಅಂಚ ನೆತುಲೆ ಅನ್ನ ಗುರುಕಾರ್ಲು ಗುಲ್ದಿರ್ತುಲೆ ಅಂಚ ಈ ಮೀನು ಕಂಡ ಪಿದಾಡೋನುಲ್ಲ ಇಮ್ಮೇನು ಬಬ್ಲು ಮೂಲೆ ಇಲ್ಲಡೆ ಬಿಡ್ದು ಹೋಪಿನಿ ದೇಗಂದು ಪನ್ನಗ ಆಯೆ ಉಲ್ಲೆ ಮಲ್ಲ ಬರ್ಪುಜಿಗೆ ಆಯೆ ಇಲ್ಲಡೆ ಕುಲ್ದೆ ಇಜ್ಜಿನ ಎಂಕುಲು 4 ಜನಲ ಪಟ್ಲ ಮದ್ದು ದಿಬ್ಬನ ಬಿದ್ದಾಡುವ ಇನಿ ಇಂಬೆ ಮೀನದ ಪುಚ್ಚ ಸೋನು ಬರೋನುಲ್ಲೆ ಅಂಚ ಪೋಯದೆ ಹಾಂ ಯಾನ್ ಮೇರೆಡ ಪನ್ಪಿನಿ ಅದು ಗೊತ್ತನೆ ನಮ್ಮ ಒಂಜಿ ಸೆಂಟ್ರಲ್ ಮಾರ್ಕೆಟ್ ಪೋಯಿನ ಈಗ ಮೇರೆ ಪನ್ಪಿನಿ ಆತು ದೂರ ಪೂರ ಏನು ಬರ್ತುಜೆ ಕೈತಲೆನ ಬರ್ತಂದು ಮಂಡಿರು ಅಂಚೈತೆ ಪೋನುಲ್ಲ ಇಂಬೆ ಈ ಕುಲ್ವ ನಮ್ಮೆ ಇಂಬೆ ಕುಲ್ವೆಗೆ ಮೀನೆ ಕಣರೆ ಅಂಚೆ ಬಕ್ಕೊಂಜಿ ಆನ್ ದ ವೇ ಪೋನ ಒಂಜಿ ತೇವುಲ ದೆಪ್ಪು ಪತ್ರೊಡೆಗ್ ಅಡ್ಡೆ ಮನ್ಪೆರೆ ಹತ್ತು ನಾಣ ಕಜುಪ್ ಮನ್ಪೆರೆ ಇಂಚಿ ನಾಣಲ್ಲಿ ಒಂಜಿ ತೇವು ದೆಪ್ಪೆ ಬಣ್ಣದು ನನ್ನ ಕತ್ತಲೆಂಡ ನನ್ನ ಇಂಚಿನ ಹುಚ್ಚು ಪಾಗೆಲ್ಲ ಪೂರ ಕುಲ್ದುಪ್ಪು ಮಾರೆ ಹಿಂಗೆ ಪೋಡಿಗೆಲ್ಲ ಮುದ್ದೆಲ್ಲ ಕೈ ಬೇಡ್ರೆ ಹಾಂ ಬೇಗ ಬೇಗ ಪುಯ್ ಒಂದು ಉಪ್ಪುಣ್ಮೆ ಪರ್ಸು ಕೊರ್ಬಲ್ಲೆ ಹಾಂ ಇಂಬೆ ಬತ್ತಿ ಮೀನಿಂದ ಪುಚ್ಚೆ ಮೀನೇನಿಟ್ಟು ಬತ್ತಿ ಅವೇ ಬೇತೆ ಮೀನು ಮಸ್ತ್ ಕನ್ನೇರ ಬರ್ಪು ನನ್ನ ಬೈದ ಇಂಬೆ ಮೀನು ಬನ್ನಿ ಒಟ್ಟಿಗೆಲ್ಲ ಹಾಗೆ ಅಂದು ಬರ್ಪಿ ಇಂಜಿ ಬಕೊಂಜಿ ಎಂಗೊಲಂಜಿ ಬಬ್ಲು ನಿನ್ನ ಇಮ್ಮೆಂತುಲ ಅಲ್ಲ ಆಯ್ತುಲ ಬಚ್ಚ ಬಚ್ಚ ಪ್ಯಾರ ಬಚ್ಚ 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 ಪ್ಯಾರ ಬಚ್ಚ ನಿಮ್ಮೆ ಮುಲ್ತಿಲ್ಲ ಹಲೋ ಬನ್ ಮಾತಾಡಿಗ್ಲಾ ಹಲೋ ಹಲೋ ಮಾತ ಇಂಚಲ್ಲರ ನಿಕುಲು ಉಗ್ಗಪುರ ಮುಂಡರೆ ಞಞಪುರ ಚಿಂಜರೆ ಚುಲ್ಲ ಮಂತರೆ ಚಿಚ್ಚಿ ಮಂತರೆ ಪುರಕೇನು ಏನಿಮೆ ಮಂಗ ಓಕೆ ಎಂಗುಳೊಂಜಿ ನನ್ನ ಒಂಜಿ ರಪ್ಪ ಪಿದ್ದಾಡು ಅದಾಗಂದು ಪನ್ನಗ ಪಕ್ಕ ಲೇಟ್ ಆಡ್ನೋಣತಿ ಇಂಕೊಂಜಿ ಫಸ್ಟ್ ಪನ್ನ ಒಂದೊಂಜಿ ಪತ್ರ ತೇವೊಂಜಿ ತೇವು ದೆಪ್ಪು ಪನ್ನಗ ದಾದ ಉದನೆ ಮೂಲೊಂಜಿ ಮುಂಕುದ ಕೊಡಿಟೊಂಜಿ ಎನ್ನೊಂಜಿ ಗಾಯತ್ ಮುರಣಿ ಅನ್ನೊಂಜಿ ರಭಸುರ ಞಾಂಗಿ ಪಾಡ್ನಗ ಎನ್ನ ದಾಲೆಜ್ಜಿ ಉಗುರು ಉದ್ದ ದಾಲೆಜ್ಜಿ ಎಂಕ್ಯಾನ್ ಇಂಚ ಪರಂಕೋದಿನಿ ಮಾರೆ ಅಂಚ ಮೂಲೊಂಜಿ ಮಾರ್ಕುದೋಜಿನಿ ಬೊಕ್ಕ ಕಾಂಡೆ ಒಂಜಿ ರೆಡ್ ಕಲರ್ದ ಚೂಡಿದಾರ ಪಾಡ್ದೊಂಜಿ ಹೂ ಗ್ಲಾಸ್ ಬುಡ್ಚಿ ಗ್ಲಾಸ್ ಬುಡ್ಚಿ ಮುರಣಿ ದಕ್ಕದು ಗೊತ್ತಿನಿ ಯಾವು ಬುಡ್ಚಿ ಕಮೆಂಟ್ಸ್ ಹೋದರೆ ನಿತ್ಯ ಕುಲ್ಲು ಜನ ಗ್ಲಾಸ್ ಬುಡ್ಚಿ ಅವ್ಲೆ ಪುಯ್ ಎನ್ನ ಮುರಾಣಿ ದಕ್ಕದು ಬೋದೆ ಯಾವ್ದು ನೀವು ಸುರುಕಿ ಯಾಕಲ್ಲ ಪೂಜೆ ಇನ್ನು ಯಾನು ಕಮೆಂಟ್ಸ್ ಬರೋ ರೀಡ್ ಮಾಡ್ತಾರೆ ಪುಕ್ ಜನ ಬಲ್ಲಿ ಪುಯ್ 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 ಬಬ್ಲು ನನಗೆ ತುಪ್ಪ ಬಲ ಬಬ್ಲು ಬಾಯ್ ಬಬ್ಲುನ ಬುಳ್ಳಿನ ಕವರ್ ಮಾಡ್ಕೊಂಡು ಬಾಬನ ಬುಳ್ಳಿನ ಕವರ್ ಮಾಡ್ಕೊ ಬಾಯ್ ಬಾಯ್ ಚಿಯು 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 ಹಾಗೆ ನನ್ನ ಬೋರ ಪಾಪ ನನ್ನ ಬಾಕಿಲ ಕೊಡೀಟಿ ಅದನ್ನೇ ಬಾಯ್ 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 ಅಲ್ಲ ಆಯ್ ಬಲ್ತೀನಿ ನಮ್ಮ ಅಲ್ಪ ಫೋನಾಗ ಒಂದು ತೇವ್ದೈತು ನನ್ನ ದೆಪ್ಪುಗವೆ ಫಸ್ಟ್ ತೇವ್ದ ದೆಪ್ಪುಗ ಫಸ್ಟ್ಗೆ ಪಕ್ಕ ಮೀನ್ದಡಿ ಪೋಯ್ ಆವತ್ತೆ ನೀನು ಶೋಕು ಭಾರಿ ಶೋಕದ ಗಾಳಿ ಉಂಡು ಮೆಲಮೆ ನೀ ರಾತ್ರಿ ಉಂಡು ನಂದು ಬರ್ಸ ಜಾಲಿ ಬರ್ಸ ಹೊತ್ತನ ಖುಷಿ ಆಪಣದ ಭಾರಿ ಜಾಲಿ ಆಪಣ ಮೀನ್ ದಾದೆ ಇದೆ ತೊನ್ನು ಅನ್ನ ಇರ್ ಮಲ ಮಲ್ಲ ಮೀನ್ ತಿಂಪು ಜರತ ಮಾರ್ರೆ ಅವೇ ಕಷ್ಟ ಎಂಕ್ಲೆಗೆ ಅವಲ ಹಾಕೊಂಡು ಬೊಡ್ಚಿನ ಕುಲ್ಲೆ ಯಾನ್ ಎರೆಗೊಂಜಿ ಪದ್ಯ ಮನ್ನೊಡೆ ಮುರಣೆಂಜಿ ಬಾರಿ ಶೋಕ ಆತನದು ಪೂರ ಪಂಡೇರು ದಾದ ಗೊತ್ತನೆ ಇತ್ತೇನಿ ಪನ್ಪೆ ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವನೆಂದು ಲಕ್ಲಿಯರ ಯಾನ್ ಪದ್ಯ ಅಂತ ಮಾರ ನಾನು ನಡುಟು ಒಂದು ಕಿರಿಕಿರಿ ಬಂದ್ಬಚ್ಚಿ ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ
ಅವನೆಂದು ಮಾಯದ ಲೋಕದಿಂದ ಬಕ್ಕ ಇಂಗಿನೊಂದೇ ಗೊತ್ತಿಜಿ ಮಾರೆ ಬೊಕ್ಕ ನಾಚಿಗೆಟ್ಟು ಅನಂಕ ಬಾರಿ ಶುಕದ ಪದ್ಯ ಬಕ್ಕ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ಕುಣಿವ ನನ್ನ ನನ್ನ ನನ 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 ಆತನಲ್ಲ ಪಂಡೆ ಈ ರಾತ್ಲ ಪನೇರು ಅದೇ ಒಂದು ತುಲಿ ನಾನು ಒಂದೆತ್ತ ಪ್ರತಿ ಸಲ ನೆಟ್ಟದ ಒಂದು ವಿಡಿಯೋ ರೆಕಾರ್ಡ್ ಮನ್ಪೇನೆ ತುಲಿ ಒಂದು ನೀರು ಬರ್ಸೋಗು ಎಡ್ಡೆ ನೀರು ಉಪ್ಪುಂಡು ತುಲಿ ಅರೆಗಲಗು ನೀರು ಉಪ್ಪುಜಿ ತುಲಿ ಫುಲ್ಲು ಗ್ರೀನರಿ ನೆಟೆ ಫುಲ್ಲು ಗ್ರೀನರಿ ಅಂಚನೆ ನೆಟೆ ತೇವುಲ ಉಂಡು ತುಲಿ ತೇವು ಉಂಡು ನೆಟೆ ಅನ್ನೊಂಜಿ ತೇವು ಒಂಜಿ ದೆಪ್ಪು ಅಂದ್ರೆ ರಪ ರಪ ಒಂಜಿ ದೇ ಫುಲ್ಲು ತೇವು ಫುಲ್ಲು ಪಚ್ಚೆ ಸೋನು ಬರ್ಪಣ್ಣ ಅದೇ ನೀರು ತುಲಿ ಎಷ್ಟು ಶೋಕು ನೀರು ಬರ್ಕೊಂತುಲಿ ನೆಟ್ಟದ ನೀರು ಕ್ಲೀನ್ ಉಂಡು ತುಲಿ ಎಷ್ಟು ಶೋಕುನದ ಇಂದೇ ಒಂದು ಆಪಣದೇ ಹಾಂ ಸುನೆ ಬರುತ್ತದೆ ಸುನೆ ಅಲ್ಲ ಪೂರ ಸುನೆ ನೆಟ್ಟು ಇರ್ತದೆ ಸೂರ್ಯ ಯಾವ ಅದ ಯಾವ ಅವ ನಿನ್ನ ಬಿಜ್ಜಿಲ್ಲದ ಬಿಜ್ಜಿನ ಫ್ರೆಂಡ್ನ ಅಮ್ಮಗಳ ಬೋರ್ಡನ್ನು ಬಂತೀರ ಆಯ್ ಕೊನವೇನ ನನ್ನ ನಮ್ಮ ದೆಪ್ಪು ನಮ್ಮಲ್ಲ ತಾಯಿ ಕೊನವೇನ ನಾನು ಎಲ್ಲೆಲ್ಲಿ ಎಲ್ಲ ಹತ್ತಿದೆ ನಮ್ಮಿಲ್ಲ ಜಾಸ್ತಿ ಮಲ್ಲ ಬೆಲೆ ಮಸ್ತುನ್ನದು ಮೂವಿ ಅವು ಜಂಕ್ ನಾಡನ ದಿಕ್ಕಂದು ಈ ಊರಿಗೆ ಒಂದೇ ಹತ್ತಲು ಉಂಟು ಯಾವ ಹಾಂ ದೇ ಈತ ದತ್ತೆ ಯಾವ ಈತ ಭರ್ಜರಿ ಯಾವ ಅರೆಗ್ಲು ಅಂತ ಕೊರ್ಕ ಎಂಬೆನ ಬಿಜ್ಜುನ ಫ್ರೆಂಡ್ ನಮ್ಮಗಲ ಅಲ್ಲಜಿ ಅದೇ ನಾಲೆಜಿ ಎಂಕೊಂಜಿ ಶೋಕು ತಿಕ್ಕಡು ತೇವು ಕತ್ತಲೆ ಕತ್ತಲೆ ಅವನು ಬೈದನು ತುಲೆ ಕತ್ತಲೆ ಕತ್ತಲೆ ಅವನು ಬೈದನು ಒಂದೇ ಜಾಗಿಡ ನಮಗೆ ಮಲ್ಲ ಕಾರಲ ಕಲ್ಪುನು ಒಂದೇ ಜಾಗಿಡ ನೆಟೆ ಒಂದು ಪ್ರತಿ ವರ್ಷ ಈ ಒಂಜಿ ನೆಟ್ಟದ ಒಂಜಿ ನೀರುದ ಒಂಜಿ ತೋಡದ ಪೂರ ತುಪ್ಪ ಒಂದು ಉಪ್ಪೇನು ಆ ಬರ್ಸ ಬನ್ನಗೊಂಡದೆ ಎಡ್ಡೆ ನೀರು ಜತೋದು ಪುಪ್ಪು ತುಲೆ ಫುಲ್ಲು ಗ್ರೀನರಿ ಉಂಡು ಫುಲ್ಲು ಗ್ರೀನರಿ ಉಂಡು ಶನಿವಾರ ಸಂತೆ ತುಲೆ ಅಲ್ಪ ರಶ್ ತುಲೆ ಅಲ್ಲೇ ಏತು ಒಂದು ಶನಿವಾರ ಸಂತೆ ಒಂದು ಏತು ಜನ ಉಳ್ಳಿ ತುಲೆ ಫುಲ್ಲು ಸಂತೆ ಸ್ವಲ್ಪ ಈ ಸೈಡ್ ಕತ್ತಲೆ ನಾನಲ್ಲಿ ಕರೆಂಟ್ ಇಜ್ಜ ಅನ್ನದ ಅಂದಮೆ ಮೀನ್ದಕ್ಲು ಉಳ್ಳೇರು ಮೇ ಪನ್ನಕ ಮೀನ್ ಏಪಲ ಈ ಸೈಡ್ ಹುಡುಕುನದ ಸುಮಾರು ಎದುರು ಬರ್ತ ಆ ಮೀನ್ ಮಾರ್ಕೆಟ್ ಹಿಡ್ದು ಇತ್ತೆ ನೆಟೆ ಒಂಜಿ ಕಡೆ ನೆಟೆ ಶನಿವಾರದ ನೀ ಫುಲ್ಲು ರೋಡ್ ರಶ್ ಅವೇ ಯಾಕೆ ಮೇರು ಒಂಜಿ ಕಡೆ ತುಂಬ್ತೇರಿ ಆಲ್ನ ಸೋನಲ್ಲಿ ಇತ್ತೆ ನಡತೊಂದು ಹೋಡು ದೇ ನೆಟ್ಟದ ಪಿರೋದ ಡೋರ್ ದಿಪ್ಲಿ ಅಂಚ ಈ ನಡತೊಂದು ಕೋಪ ಇದು ಎಂಚ ತೀರಿಗ ಮೂರು ಕೊಡ್ಡೆ ಮುರೆಬ್ಬಂಗುಡಿ ಉಂಡು ಬೊಳಂಗಿರಿ ಬೆಟ್ಟಿ ಯಾವ ನಮಗೆ ಒಂಜಿ ಇತ್ತೆ ಕತ್ತಲೆಗಲ್ಲ ಯಾವ ಎಂಕ್ಲು 1 kg ಬಂಗುಡೆ ತೆತ್ತೊಂಡ ಎತ್ತೆ ಪೂರ ಮೀನು ಇತ್ತನು ಒಂಜಿ ಎಲ್ಲೆಲ್ಲ ಕರು ಬೂತಾಯಿ ಇತ್ತನು ಬಕ್ಕ ಒಂಜಿ ಮಲ್ಲ ಅವು ತೆತ್ತಿದ ಬೂತಾಯಿ ಬಂತಾರೆ ಅವು ಇತ್ತನು ಬಕ್ಕ ಕೊಲತರು ಎಟ್ಟಿ ಪೂರ ಇತ್ತು ನಾನು ಬಂಗುಡೆ ತೆತ್ತೊಂಡೆ ಯಾವ 1 kg ಬಂಗುಡೆಗೂ 300 ರೂಪಾಯಿಗೆ ಮಲ್ಲೆಜಿ ಓಕೆ ನನ್ನ ಮರಿಯೆಲ್ಲ ಹಾಕಲ ದಿಕ್ಕುಜಿ ನನ್ನ ಒಂತೆ ಸರಿ ಮರಿಯೆಲ್ಲ ಬರ್ತನಾಂಡ ನನ್ನ ನುಂಗಿಲ್ಲ ನಮಗೆ ಗತಿ ಅದನ್ನೇ ಬಲ ಚಲೋ ಬಲ ಹಾಂ ಯಾನು ಈ ಸೈಡ್ ಹಾಕೋಣ ಹೋಗ್ಕೊಂಡಿದ್ದಾನೆ
ಮೀನು ಒಂಜಿ ಕೊರ್ಲು ಒಂಜಿ ಬಂಗುಡೆ ಒಂಜಿ ಫ್ರೈ ಮಾಡ್ಕೊ ಸಜ್ಜಿಗೆದ ಪುಡಿಬಾರ್ದು ಇದೇ ಬಂಗುಡೆ ತೊಂಡೇವೆ ದೇವರಿ ಬಂಗುಡೆ ಸಜ್ಜಿಗೆದ ಪುಡಿ ಹೆಂಗೊಂಜಿ ಸಜ್ಜಿಗೆದ ಪುಡಿಬಾರ್ದು ಫ್ರೈ ಮಾಡ್ಬೇ ರೆಡ್ ಆಪಲ್ ಮಾರ ಸಜ್ಜಿಗೆದ ಪುಡಿ ಇರ್ದು ಆಗ ಚಿಕನ್ ಉಂಡು ಮಧ್ಯಾಹ್ನ ಕನ್ನದಿನಪ್ಪ ಚಿಕನ್ ಉಂಡು ಮಲ್ಲಾಗ ಅಂಚ ಆಗ ಒಂಜಿ ಚಿಕನ್ದ ಎಂಕ್ಲು ಮೂಜಿ ಜನ ಮೀನದ ಎಂಗ್ಳು ಮೂಜಿ ಜನತ್ತು ಎಂಕ್ಲ ಐತೆ ಪಿಟ್ಟೆಲ್ಲ ಮೀನು ತಿನ್ಬಿಡದು ಆಗ್ಲ ಬಬ್ಲುಗ್ಲ ಆಗಲ್ಲ ಮಲ್ಲ ಮೀನದ ಪುಚ್ಚೆ ಆಗ ಚಿಕನದು ಜಾಸ್ತಿ ಮೀನು ಇಷ್ಟ ಹಾಕೊಂಡು ಆಗ್ಲ ಒಂಜಿ ಬೇಯ್ಪಾದ ಪಾಡುವೆ ಬಂಗುಡೆ ಮಲ್ಲೆಜಿ ಕೆಜಿಗೆ 300 ಅತ್ತೆ ಬಕ್ಕೊಂಜಿ ಜನ ಬತ್ತೀರಿ ಅಕಲ ಟೈಮ್ ಅವ್ನು ಬೈದು ಅಂಚ ಅವನು ಕ್ಲೋಸ್ ಮಾಡ್ಕೊ ಕತ್ತಲೆ ಆತನತಿ ಅಂಚ ಮಲ್ಲೆಜಿ ಒಂಜಿ ಬಂಗುಡೆ ತೊಂಡೆ ಯಾವ ಮುರಾಣಿ ಅಂಚ ಸಜ್ಜ ಕನ್ನದಿನಿ ಮಸ್ತ್ ಕಂತದಲ್ಲದ ಆದ ಅನ್ಪುಣ ಪಣ್ಣ ತುಲೆ ಗುರುವಾರ ಶುಕ್ರವಾರ ತಿನ್ಪುಜೆ ಸೋಮವಾರ ಎಲ್ಲ ತಿನ್ಪುಜೆ ಕಂತನೆಲ್ಲ ಪಕ್ಕಡ ಫ್ರೀ ಸೈಡ್ ಉಂಡು ಅಪ್ಪಣದೆ ಐಕ್ಯಾನ್ ಕಾಲು ಇನಿ ಒಂಜೇ ಬಗೆ ತೊಂಡೆ ಬಂಗುಡೆ ಯಾವ ನಾನು ಇಲ್ಲ ಒಂಜಿ ಪೂದು ಫ್ರೈ ಮಾಡ್ತೀನಿ ಕತ್ತಲೆ ಕೊಡಲ್ಲ ಅವನೊಂದು ಅಪಾರ್ಟ್ಮೆಂಟ್ ಮೀನು ಎಡ್ಡೆ ಉಂಡಿತ್ತೆ ಉಲಾಯ್ಕೋದು ತೂಲೆ ಇತ ನಮ್ಮ ಬಬ್ಲು ನಮಗೆ ಸೀನ್ ತುಕ್ಕ ಎಂಕೊಂಜಿ ಖುಷಿ ಆಯನೊಂಜಿ ತೂಪಿ ನಾನು ಏತು ಸಲಲ್ಲ ಅಂತಲ್ಲ ಅಲ್ಲ ಆಯ ದಂಟಿ ಅಲ್ಲ ಅಲ್ಲ ಬತ್ತು ಆ ಜನ ಬರೋದು ನಿಮ್ಮೆ ಬತ್ತು ಅವು ಜನ ಬರೋದು ಬೇಕು ಮೇಗ ಮೀನು ಕಂದಿನ ಗೊತ್ತ ನಾನು ಅವೇ ಬಾಬು ಮಿಮ್ಮಿ ಗೊತ್ತ ಗೊತ್ತಾನು ಆಯ್ತು ಬಾಬು ಮಿಮ್ಮಿ ಗೊಪ್ಪೆ ಮಿಮ್ಮಿ ಗೊಪ್ಪೆ ಬಾಬು ಗವಿ ಬಾಬು ಬಬ್ಲು ನಿನ್ನೆ ಬಬ್ಲು 1 ಕೆಜಿಗೆ 300 ರೂಪಾಯಿಗೆ ಏತು ನನಗೆ ಗೊತ್ತಿದ್ದು ಗೆಂತುದಿಜಿ ಅಂಡ ಎಟ್ಟೆಣ್ಣು ಫ್ರೆಶ್ ಉಂಡು ಮೀನು ಬಾಬಾ ಬಬ್ಲುಗ್ಲ ಮಿಮ್ಮಿಂಜು ಸಾಧಾರಣ ಮೀಡಿಯಮ್ ಉಂಡು ಅಂಚ ನನ್ನ ಒಂದೇನೊಂಜಿ ನನ್ನ ಫ್ರೈ ಮನ್ಪೆ ಪಂಡದು ನನ್ನ ನೆತ್ತೊಂಜಿ ಕೂಡ ಪೀಡೆ ಬಂತು ಕುಲ್ಲರ ಒಂದು ನನ್ನ ಯಾನೊಂಜಿ ಫ್ರೆಶ್ ಅಪ್ ಆಪೆ ಬಕ್ಕೊಂಜಿ ಮೀನು ಫ್ರೈ ಮನ್ಪೆರೆ ಕುಲ್ವೆ ಬಕ್ಕ ನಾ ಬಬ್ಲಿನ ತನ ಇಂಚಿ ಇನ್ನು ಎಲ್ಲಿ ಮಟ್ಟದಂಜಿ ವೀಡಿಯೋ ಎತ್ತೀನಿ ಜಾಸ್ತಿ ಏಪಲ ಲಾಂಗ್ ಉಪ್ಪುಣತೆ ಇನ್ನು ಬೇಗಡೆ ಇಂಜಿ ಮುಗಿಪೆ ಬೆಲಿ ನಾ ಎಂಕಲ್ಲ ಬಬ್ಲುಲ್ ಒಂಜಿ ನಿಕಲ ಪಾತೆರ್ವೆ ಬಬ್ಲುಲ್ ಮಸ್ತ್ ಜನಕ್ಕೆ ಏನ್ ಬರತ್ತ ಅಲ್ಲೇ ಹಂಚಿದಿಲೆ ಬಾಬಾ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಾರ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕಲ ಮಾತೆರ್ಗಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್ ಮನ್ಕ್ಲೆ ಬಲ ಇಲ್ಲ ಬಾಯ್ ಮನ್ಕೋಣ ಎನ್ನ ಮಗೆಲ ಮಂತೊಂದುಲೆ ಬಾಯ್ ಗುಡ್ ನೈಟ್.